one of the must-watch movie. Hats off to the team. Basically, ಇಡೀ ಮೂವಿಡ್ ಪಡ ಬ್ಯೂಟಿಫುಲ್ ಆದ ತೋಚ್ಪಾದರ್ ಒಂದೊಂಜಿ ಶಾರ್ಟ್ ಆತ ಕ್ಲಾರಿಟಿ ಒಟ್ಟಿಗೆ ಪ್ಲಸ್ ಐತ ವಿಜುವಲ್ಸ್ ಒಂಜಿ ಟ್ರೀಟ್ ಕಣ್ಣಿಗೆ ತೂಯರೆ ಜನಕುಲು ಇತ್ತ ಮಲಯಾಳಂ ಮೂವಿ ಒಂಜಿ ಎಡ್ಡೆ ಅಂದ್ ಪನ್ಪೇರು ಬಂಡ ಐಕೊಂಜಿ ಟಕ್ಕರ್ ಕೊರ್ಪಿನಂಚಿನ ಮೂವಿ ಪೂರ ಆಂಗಲ್ಸ್ ಅವಡ್ ಮಾತಲ ಸ್ಟೋರಿ ವೈಸ್ ಅವಡ್ ನೇಟಿವಿಟಿ ಇದಾದ ಪನ್ಪೇರು ಎವ್ರಿಥಿಂಗ್ ಇಸ್ ಲೈಕ್ ವಂಡರ್ಫುಲ್ ಇಟ್ ಇಸ್ ವರ್ತ್ ವಾಚಿಂಗ್ ಅನ್ಡೌಟೆಡ್ಲಿ ಒಂಜಿ ನಲ್ಲ 100 ಜನಕ್ಕೆ ಡೆಫಿನೆಟ್ಲಿ ಎಂಗಲ್ ಪನ್ಪ ಪ್ಲೀಸ್ ಗೋ ಅಂಡ್ ವಾಚ್ ದ ಮೂವಿ ನೆತ್ತ ಡೈರೆಕ್ಟರ್ ಅವಡ್ ಎಂಟೈರ್ ಟೀಮ್ ಗೆ ಹ್ಯಾಟ್ಸ್ ಆಫ್ ಫಸ್ಟ್ ಆಫ್ ಆಲ್ ತುಳು ಮೂವಿ ಇಂಡಸ್ಟ್ರಿ ಬಂದಾಗ ಮಸ್ತ್ ಜನ ಬಂದ್ಪೇರು ಅವೊಂಜಿ ಕಾಮಿಡಿಗೆ ಸೀಮಿತ ಏಪಲ ಕಾಮಿಡಿ ಮೂವಿ ಉಪ್ಪುನು ನಾಟ್ ನೆಸೆಸರಿ ಇಂಚಿನ ಔಟ್ಪುಟ್ ಕೊಡ್ದು ನಮಕ್ ಮೂವಿ ಮಂತರ ಆಪುನು ನಥಿಂಗ್ ಲೈಕ್ ಇಟ್ ಒಂದೊಂಜಿ ಗೇಮ್ ಚೇಂಜರ್ ಎಂದು ಬನಲಿ ಇಂಡಸ್ಟ್ರಿದ ವೆರಿ ವೆಲ್ ಡನ್ ಹ್ಯಾಟ್ಸ್ ಆಫ್ ಟು ದ ಟೀಮ್ ಫಾರ್ ದ ವಂಡರ್ಫುಲ್ ವರ್ಕ್